Hello guys, welcome to the channel. Indu Thursday vlog. Last vlog pannadite, next vlog ammane illaga popuna vlog adipunondo. Anchete ini vanasupura adite enkla pidada ondulla. Government bus ide popune reddu mukkalanaga mulparde enklalta bus undu. Sida direct onje bus. Anche yanla balela pondulla. Vanas mata adu bolpu gillalda pura bele pura mantadu adige pura mantide pidardane. ಬಾಲೆಗೆ ಬಾರಿ ಖುಷಿ ಅಜ್ಜಿನಾಡೆ ಪೋಪುನೆ ಅಂದೆ ಬಸ್ಸಿಗೆ ಪೋಪುನೆ ಬುಕಲ ಈಗ ಖುಷಿ ಆಪುನೆ ವಿಟ್ಲಾಡ್ ಜತ್ತದು ಬುಕಾಲ್ ರಿಕ್ಷಾಡ್ ಪೋಡು 150 ಚಾರ್ಜ್ ಹಾಕೊಂಡು ಒಂದು 20 ಮಿನಿಟ್ಸ್ ಆತು ಉಂಡು ಅಂಚನೆ ನೀತ ವ್ಲಾಗ್ ಸ್ಟಾರ್ಟ್ ಮಾಡ್ಬೇಕು ತುಂಬು ಎಂಕ್ಲ ಚಾನಲ್ ನಿಕ್ಲು ಒಂದು ಫಸ್ಟ್ ಟೈಮ್ ತಗೊಂಡುಲ್ಲಾರ ನಾನ ಪ್ಲೀಸ್ ಒಂದು ಸಬ್ಸ್ಕ್ರೈಬ್ ಅಂತೊಲ್ನೆ ಆನೆ ಒಂತೆದನ್ನ ಬರ್ಸೋಂತೆ ಕಮ್ಮಿ ಇತ್ತಂಡೆ ವಿಟ್ಲಾಗೆ ಎತ್ತನ ಒಂತೆ ಬರ್ಸ ತಿಕ್ಕಂಡಾತೆ ಯಾನು ವಿಟ್ಲಾಡ್ದೆ ಡೈರೆಕ್ಟ್ ರಿಕ್ಷಾಡೆ ಬರ್ಪುಣೆ ಜಿಡ ಬಾಲೆನ ಪತ್ತೊಂದು ಬಂಗ ಹಾಕೊಂಡು ಬಂಡದು ಇತ್ತೆ ಬಸ್ ರಿಕ್ಷಾ ಮಾತ ದೇವಸ್ಥಾನದ ಎದುರುದ ಬುಡೆಟ್ಟೆ ಪೋಪುಣೆ ಪಂಡ ಮೇನ್ ರೋಡ್ಡೆ ಪೋಪು ಸ್ವಲ್ಪ ರೋಡ್ದ ವರ್ಕ್ ಅವನುಂಡಿಗೆ ಅಂಚೆ ಅದು ಖುಷಿಯಾನ ದೇವಸ್ಥಾನ ಎದುರುಡೆ ತೀಯರೆ ತಿಕ್ಕಂಡು ಇಲ್ಲಾಗ ಬತ್ತದು ಡ್ರೆಸ್ ಚೇಂಜ್ ಮಂತದ್ದು ಬಾಲ್ಯದ ಗೊಬ್ಬುಣನೇ ಬೇಲೆ ಆಯ್ನ ಗೊಬ್ಬುಣದ ರಾಶಿ ಉಂಡು ಐನು ಪುರದ ಎತ್ತದು ರಾಶಿ ಬಾರ್ದು ಗೊಬ್ಬು ಅಂತೆ ಇಲ್ಲೊಂತೆ ಬೇಲೆ ಮಾತ ಉಂಟುಂಡು ಅಂಚೆ ಆನ ಪೋಯಿನ ದಿನಾಲ ಎಡ್ಡೆ ಎತ್ತುಂಡು ಅಮ್ಮಗೊಂತೆ ಹೆಲ್ಪ್ಲ ಆಂಡು ಬೋದಾನಾಗ ಫುಲ್ಲು ಕ್ಲೀನಿಂಗ್ ಮಾತ ಮನ್ಪೇರೆ ಎತ್ತಂಡೆ ಇಲ್ಲದ ಬೇಲೆ ಮನ್ಪುನಾಗ ಇಡೀ ಧೂಳೆಲ್ಲ ಅದಿತ್ತಂಡೆ ಅಂಚೆ ಫುಲ್ಲು ಕ್ಲೀನ್ ಮನ್ಪುಗ ಅಂದ್ರೆ ಡೀಪ್ ಕ್ಲೀನ್ ಮನ್ಪುಗ ಪಂಡದು ಮಾತದ ಎತ್ತದು ಕ್ಲೀನ್ ಮನ್ಪೇರೆ ಸ್ಟಾರ್ಟ್ ಮಂತ ಫುಲ್ ಬಲೆ ಪುರದ ಎತ್ತದು ಮಿತ್ತಿತ್ತಿನ ಪಾತ್ರದ ಫುಲ್ ಎತ್ತದು ಕ್ಲೀನ್ ಮಂತ ಹೊರತ ಫುಲ್ಲು ಕ್ಲೀನ್ ಮಂತ ಅನ್ನೋ ಒಂದು 7 ಗಂಟೆ ಅಂಡೆ ಪೂರ ಬಲೆದೆ ಪುಣ್ಯದ ಆಯ್ತ ಮಾತ ನೀಟ್ ಮಂತ ದೀದಲ ಅಂಡು ಮಾತ ಬೇಲೆ ಅದೆ ಅಂಚೆ ಜೋರು ಬಡ ಉಂಟಲ್ಲ ಅಂಚೆ ಅಮ್ಮ ಅಡ್ಡೆ ಮಂತಿತ್ತೇರು ಬಾರದಿರೆ ತಗಟ್ಟಿ ಬೊಕ್ಕ ಚಿಕನ್ ಗಸಿ ಮಂತಿತ್ತೇರು ಪುಳಿ ಮುಂಚಿದ ಲೇಕ ಅಂಚೆ ಐನು ಪುರ ತಿಂದದ ಬುಕ್ಕ ನೆಕ್ಸ್ಟ್ ಬೇಲೆ ಮನ್ಪುಗ ಅಂದು ಡ್ರೆಸ್ ಮಾಡಿ ತೀಯರೆ ಮಾತ ಬಾಕಿ ಉಂಡು ಐನು ಪುರ ಎಲ್ಲೇ ಮನ್ಪುಗ ಅಂದು ಬೊಕ್ಕ ವರೆಸಿನ ಬೇಲೆ ಎಲ್ಲ ಉಂಡು ಚಾ ಪರ್ದಾದ ಮನ್ಪುಗ ಅಂದು ನನ್ನ ಮೀದು ಪುರ ಅವಡಾತೆ ಜೋರು ಬಡಲ ಅಂತುಂಡು ಯಾನಂಚೆ ಅಡ್ಡಿಯೇ ತಿಂದೆ ಬಾಲೆದೆ ತೊನಿಜೆ ಆಯ್ಗ ಬಿಸ್ಕೆಟ್ಲ ಪರಂದು ಮಾತ ಕಣ ತಿತ್ತೇರು ಅಂಚೆ ಐನೇ ತಿಂದೆ ಅಂಚೆ ಪಾತೆರ ಒಂದು ಚಾ ಮಾತ ಪರ್ದು ಮೀದು ಮಾತ ಅಂಡು ಬಾಲೆ ದೀಪ ದಿನಗ ಈಗ ಅಜ್ಜಿನಡೆ ಬತ್ತನ ಒಂದುವೆ ಬೇಲೆ ಆಯನ ಚೆಂಡೆ ಉಂಡು ಐನು ಕೊಟ್ಟುನೆ ಅಪ್ಪನೊಟ್ಟಿಗೂ ಅಪ್ಪ ದೀಪ ದಿನಗ ಆಯ ಚೆಂಡೆ ಕೊಟ್ಟು ಒಂದು ಉಂಟುನೆ ಒಂದೇ ಬರ್ತು ಟಿ ವಿ ಮಾತ ತೂದು ಬೊಕ್ಕ ಒಣಸ್ ಬಂತ ಒಯ್ ಚಿಕನ್ ಗಸಿ ಇತ್ತನು ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಬಾಲೆ ಮೂಲ ಆಯನ ಪುಸ್ತಕ ಮೆಗ್ದಿನ ಕೆಲ ಪುಸ್ತಕ ಇತ್ತನ ಚೈಟು ಗೊಬ್ಬೊಂದು ಪೂರ ಇತ್ತೆ ಒಂದುವೆ ಬೇಲೆ ಮೂಳು ಬತ್ತನ ಗೊಬ್ಬುನೆಲ್ಲ ದದಾಣ ತಿಂಡಿಗೆ ಏನೊಂದು ಇಪ್ಪುನೆ ಅಂಚೆ 10 ಗಂಟೆದ ಚಾ ಗಪ್ಪ ಹಪ್ಪಳ ಕಣ ತಿತ್ತೇರಿಗೆ ಅಲಸು ಮೇಲಾಡ್ದು ವಿಟ್ಲಾಡ್ದು ಎಡ್ಡೆ ಟೇಸ್ಟ್ ಇತ್ತು ಚೀಪೇ ಇತ್ತನಲ್ಲ ಅಂಚೆ ಐನು ಅಂತೆ ಫ್ರೈ ಮಂತೆ ಚಾಯಾಗಂದು ಬೊಳ್ಪುದ ಚಾಯಾಗಿನಿ ಕೋಡದಾನೆ ಬಾರದಿರತ್ತ ಗಟ್ಟಿ ಇತ್ತಂಡು ಬೊಕ್ಕೈನಿ ಫ್ರೈಡ್ ಎಲ್ಲ ತಂಚ ಯಾ ನಾನ್ ವೆಜ್ ತಿನ್ಪೂಜಿ ಅಂಚ ಅಜ್ಜಿ ಗುಜ್ಜದ ಗಸಿ ಮಂತಿತ್ತೇರು ಅಕ್ಲೆಗೆ ಚಿಕನ್ದ ಗಸಿ ಎತ್ತಂಡು ಚಾ ಮಾತ ಪಾರ್ದು ಒಂತೆ ಬರ್ತು ಟಿ ವಿ ಪುರ ತೂಂದು ಪಾತೆರ ಒಂದು ಕುಲ್ಯ ಬೊಕ್ಕ ಮಧ್ಯಾಹ್ನದ ಕಜಿಪುಗು ಬಂಡದು ಅಕ್ಲೆಗೆಂತು ಗಸಿ ಇತ್ತರು ಚಿಕನ್ದ ಯಾನೊಂತೆ ಎಂಕ್ ಬಟಾಟೆಯನ್ನು ಫ್ರೈ ಮನ್ಪುಗ ಅಂದು ಚೂರು ಚಿಕನ್ ಮಸಾಲ ಪಾಡ್ದು ಡ್ರೈ ರೋಸ್ಟ್ದ ಲೆಕ್ಕ ಮನ್ಪುಗ ಅಂದು ಯಾನೆನ್ನು ಉದೊದ್ದ ಕಟ್ ಮಂತದ್ದು ಪಾಡೊಂದುಲ್ಲೆ ಅಂಚೆ ಅವು ಬೇಗ ಬೇಗ ರೆಡಿ ಮಂತೊಂದುಲ್ಲೆ ಬೊಕ್ಕ ಬಾಳೆಗ್ಲು ಒಣಸು ಕೊರ್ಕಾಗ ಆಗ ಈಡೆ ಬತ್ತದನಾಗ ಚೂರು ಜ್ವರ ಶುರು ಆಂಡು ಅಂಚೆ ಬೇಗ ಒಣಸು ಕೊರ್ದು ಮರ್ದು ಕೊರ್ದು ಚೆಪ್ಪಾಗ ಅಂದು ವ್ಲಾಗ್ ಫುಲ್ ವಾಯ್ಸ್ ಓವರೇ ಕೊರೊಂದುಲ್ಲೆ ಡೈರೆಕ್ಟ್ ಪಾಡೆರ ಆವಂದಿಜ್ಜಿ ಬಾಳೆದನೆ ಗೊಬ್ಬುಣ ಬೊಬ್ಬೆ ಪಾಡಿನ ಸೌಂಡ್ ವಾಯ್ಸ್ ಕ್ಲಿಯರ್ ಅದಕ್ಕೆ ಏನುಜಿ ಅಂಚ ವಾಯ್ಸ್ ಓವರೇ ಕೊರೊಂದುಲ್ಲೆ ಈ ರೋಸ್ಟ್ ರೆಸಿಪಿ ಒಂದು ಸಿಂಪಲ್ ಆದ ಮನ್ಪುಣ ಅಂಚಿನ ರೆಸಿಪಿ ನಮಕ್ ತರಕಾರಿ ಕಜಿಪಿಪ್ಪನಾಗ ದಾಂಡ ಸೈಡ್ ಡಿಶ್ ಅದು ಬೋಡುಂದು ಅನ್ನಾಗ ಇಂಚ ಮನ್ಪೋಲಿ ಆಯಿಲ್ಡ್ ಒಗ್ಗರಣೆ ಪಾಡೊಂದು ಬೊಕ್ಕ ಈ ಬಟಾಟೆ ಇಂಚ ಒದ್ದೊದ್ದ ಕಟ್ಲು ಅಂತ ಪಾಂಡ ಬೆಯ್ ಎಡ್ಡೆ ಬೇಯ್ದಾನಾಗ ಐಕೆ ಚಿಕನ್ ಮಸಾಲೆ ಗರಂ ಮಸಾಲೆ ಪಾಡ್ದು ಎಡ್ಡೆ ಏನು ರೋಸ್ಟ್ ಮಂತನಾಂಡು ಟೇಸ್ಟ್ ಎಡ್ಡೆ ಬರ್ಪುಣೊಂದು ಒಂದು ರೆಡಿ ಆಯ್ರಂಜಿ 1/4 ಗಂಟೆ ಎಲ್ಲ ಬೋಡೊಂದು ಇಜ್ಜಿ ಬಟಾಟೆ ಐನು ಹಿಡ್ದು ಬೇಗ ಬೇಯ್ಪುಂಡ್ಲಂದು ಒಣಸ್ ಮಾತಾದು ಬೈಯದ ಚಾ ಮಾತಾಂಡೆ ಅಪ್ಪ ಮ್ಯಾಗಿ ಕಣ ತಿತ್ತೇರು ಅಂಚೆ ಐನು ಅಂತೆ ಐಟ್ ಬೊಕ್ಕ ಫ್ರಿಡ್ಜ್ ಕ್ಲೀನ್ ಮನ್ಪುಗ ಅಂದು ಯಾನಿತ್ತನ 2-3 ನಟ್ಟು ಒಂದು ಕ್ಲೀನಿಂಗ್ ಬೇಲೆನೇ ಅಂಡು ಅಂಚೆ ಇದಿತ್ತೆ ಫ್ರಿಡ್ಜ್ ಕ್ಲೀನ್ ಮನ್ಪುಗ ಅಂದು ಬಾಲೆಲ್ಲ ಎನ್ನೊಟ್ಟು ಒಂತೆ ಬರ್ತು ಒಂಜಿ ಟೆವೆಲ್ ಕಣತ್ತದು ಒಂತೆ ಬರ್ತದೆ ಎಕ್ಕಿ ಬೊಕ್ಕ ಕಾಯಿಗ್ಲ ಬಚ್ಚಿನಿ ಬೊಕ್ಕ ಕಾಯೆಲ್ಲ ಪೋಯಿ ಅಂಚೆ ಪೂರ ಕ್ಲೀನ್ ಆಂಡ್ ನನ್ನ ಮಾತನ ಎಟ್ಟು ಸೆಟ್ ಮಂತದ್ದು ಯೋಡು ಒಂದುತ್ತೆ ಸಾಟರ್ಡೆ ನೈಟ್ ವ್ಲಾಗ್ ಕಂಟಿನ್ಯೂ ಮಂತೊಂದುಲ್ಲೆ ಮಾರ್ನಿಂಗ್ ದಾಲ ವ್ಲಾಗ್ ಮನ್ಪೇರೆ ಬೋತುಜಿ ಚಿಕನ್ ಕಣ ತಿತ್ತೇರು ಅಂಚ ಚಿಕನ್ ಕಬಾಬ್ ಮನ್ಪುಗ ಅಂದು ಈಗ ಮ್ಯಾರಿನೇಟ್ ಪೂರ ಮಂತಿಯೇ ಬೊಕ್ಕತ್ತೆ ಚಿಕನ್ ಲಿವರ್ ಉಂಡು ಐನು ಆಡೆಗೆ ಪೆಪ್ಪರ್ ಡ್ರೈ ಮಲ್ಪುಗ ಅಂದು ಅಂಚೆ ಅಮ್ಮ ಕಟ್ ಮಂತದ್ದು ಮಾತ ಕಣ್ತದೆ ರೀತಿ ಏನು ರೆಡಿ ಮಾಡ್ಕೊಡ ಐನು ಇನ್ನೇನ ಮೆಗ್ದಿಲ ಬೈದಲ್ಲ ಅಂಚನೆ ಹಸ್ಬೆಂಡ್ಲ ಬೈದೇರು ಎಲ್ಲ ಎಂಕ್ಲ ಹೋಪುಣ ಅಂಚ ಇನ್ನು ನೈಟ್ ಬತ್ತೇರಾರು ಮುಳುತ್ತೇನು ರೆಡ್ ಮೀಡಿಯಮ್ ಸೈಜ್ದ ನೀರುಳ್ಳಿನ ಶೋಕು ಫ್ರೈ ಮಲ್ತೊಂದುಲ್ಲೆ ಬೊಕ್ಕ ಈ ಸಣ್ಣ ಕಟ್ ಮಂತನ ಚಿಕನ್ದ ಲಿವರ್ನ ಪಾಡ್ದು ಎಡ್ಡೆ ಬೇಯ್ಪಾವ ನೋಡೈಟ್
ಎಂಕ್ಲೆಗ್ ಲಿವರ್ ಫ್ರೈ ಪಂಡ ಮಾತ್ರೆಗಳಿಲ್ಲಲ್ಲ ಇಷ್ಟ ಇಂಕ ಮಸ್ತ್ ಇಷ್ಟ ಲಿವರ್ ಫ್ರೈ ಪಂಡ ಅಂಚ ಐನ ಆಡೆಗೆ ಪೆಪ್ಪರ್ ಡ್ರೈ ಮಂತನ ಮಸ್ತ್ ಶೋಕ್ ಆಪುಂಡು ಬೊಕ ಸುಕ್ಕಲ ಮನ್ಪುವೆರ್ ಯಾನಿ ಖಾಲಿ ಪೆಪ್ಪರ್ ಡ್ರೈ ಮಲ್ತೊಂದುಲ್ಲೆ ಪೆಪ್ಪರ್ ಬೊಕ ಒಂತೆ ಚಿಕನ್ ಮಸಾಲ ಪಾಡ್ದು ಮಂತೊಂದುಲ್ಲೆ ಬಾಲೆ ಬೊಲ್ಪುಡ್ದೆ ಮೆಗ್ದಿನ ಕಾತುಗಳು ರೀತಿ ಏಪ ಬರ್ಪಾಳಂದು ಇತ್ತೆಲ್ಲ ಬತ್ತನದಕ್ಕೋ ಭಾರಿ ಖುಷಿ ಗೊಬ್ಬಿಯರ್ಲ ಆಲ್ಡನೆ ಗೊಬ್ಬುಣೆ ಅಂಚನೆ ಉಪದ್ರಲ ಆಲೆಗೆ ಮಂತೊಂದಿಪ್ಪುವೆ ಕಟ್ ಮಂತನ ಲಿವರ್ನ ಪಾಡ್ದು ಚೂರು ಫ್ರೈ ಆವನಡು ಬೊಕ್ಕ ಮಂಜಲ್ಲ ಉಪ್ಪುಳ ಪಾಡ್ದು ಎಡ್ಡೆ ಬೇಯೋನಡು ಒಂದು 1/4 ಗಂಟೆಲ್ಲ ಬೊರ್ಚಿಂದು ಬೇಗ ಬೇಯ್ಪುಂಡು ಐಟೊಂತೆ ಗ್ರೇವಿದ ಲೆಕ್ಕ ಒಂತ ಜಾಸ್ತಿ ಇತ್ತಂಡು ಅಂಚೈನೊಂತೆ ಬೇತೆನ ತೆತ್ತದು ಬೌಲುಡು ಪಾಡ್ದಿಯೆ ಬೊಕ್ಕ ಮಸಾಲೆ ಪೌಡರ್ ಪೂರ ಪಾಡ್ದಾದು ಐನ ಪಾಡ್ಯ ವಾಡೆಗೆ ಸರಿಯಾಂಡು ಬೊಕ್ಕ ಎಡ್ಡೆ ನೀರ್ದ ಪಸೆ ಪೂರ ಆಜಿದ ಎಡ್ಡೆ ರೋಸ್ಟ್ ಆವಡು ಚಿಕನ್ ಮಸಾಲೆ ಎಲ್ಲ ಗರಂ ಮಸಾಲೆ ಎಲ್ಲ ಅಂಚನೆ ಪೆಪ್ಪರ್ ಪೌಡರ್ ಪಾಡ್ದು ಬಿಡಿ ಲಾಸ್ಟಿಗೆ ಎಡ್ಡೆ ರೋಸ್ಟ್ ಆಯ್ನ ಹಿಡಿದು ಬೊಕ್ಕ ಕೊತ್ತಂಬರಿ ಸೊಪ್ಪುನು ಕಟ್ ಮಂತು ಪಾಂಡ ಲಿವರ್ ಫ್ರೈ ಎಡ್ಡೆ ರೋಸ್ಟ್ ಆಯ್ನ ರೆಡಿ ಆಪುಂಡು ಎನ್ನ ಲಿವರ್ ಫ್ರೈ ರೆಡಿ ಆನಾಗ ಅಮ್ಮನ ಬೇಳೆ ಸಾರ್ಲ ರೆಡಿ ಆಂಡು ಅಂಚನೆ ಕಡೆ ಮ್ಯಾರಿನೇಟ್ ಬಂತಿತ್ತನ ಕಬಾಬ್ ಮಿಕ್ಸನ್ನ ಮೆಗ್ದಿ ರೆಡಿ ಮಲ್ತಾಳೆ ಅಂಚ ಅವು ಮಾತ ಅದು ವನಸ್ ಮಂತನೆ ಐತ ಕ್ಲಿಪ್ಪಿಂಗ್ಸ್ ತೆಪ್ಪೆರೆ ಮರತ್ತುಂಡು ಬೊಕ್ಕಣ್ಣೆನಪ್ಪ ಅಂಡು ಒಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಸಂಡೇ ಮಾರ್ನಿಂಗ್ದ ಬೊಲ್ಪುಗೆ ಮೆಕ್ಲ ಗಲಾಟೆ ಬಾಲೆಲ್ಲ ಉಪದ್ರ ಅಂತ ಒಂದೇ ಪುಣೆ ಅಲ್ಲಿಗೆ ಅಲ್ಲಿ ನೆರ್ಪೂಜೆಲ್ಲ ಬಂಡದು ಆ ಗೆಡ್ಡೆ ಆಪುಡು ಉಪದ್ರ ಅನ್ಪಿಯಲ್ಲ ಇನ್ನು ಬೊಲ್ಪುದ ಚಾಗ ಸೇಮಿಗೆ ಹೇಳ್ತಿತ್ತೀರಮ್ಮ ಸೇಮಿಗೆ ಬೊಕ್ಕ ಚಟ್ನಿ ರಾತ್ರಿ ರಾತ್ರಿ ಕರೆಂಟ್ ಹೋತುಂಡು ಮಾರ್ನಿಂಗ್ ಚಾಪರ್ದ ನೆಟ ಬರ್ತದೆ ಹೆಜ್ಜಾಂಡು ಅಂಚ ಸೇಮಿಗೆಗೂ ಕೂಡ ನೈಟೇ ಕಡೆದು ರೆಡಿ ಮಂತ್ ಇದ್ದಿತ್ತೇರು ಚಟ್ನಿ ಬೊಕ್ಕ ಏನು ಕಲ್ಲಡು ಗಡೆಯಿನೇ ಮಾತೆನೆಲ್ಲ ಚಾಪರ್ದಾಂಡು ಬಾಲೆದೆಲ್ಲ ಚಾಪರ್ದ ಈಗ ಮರ್ದು ಪೂರ ಕೊರ್ದಾಂಡು ಒಕ್ಕ ಯಾನ್ಲ ಚಾಪರಿಯೇ ಚಾಪರ್ದು ಫಸ್ಟ್ದ ಬೇಲೆನೇ ಅಮ್ಮಗ ಕಾಂಟ್ಯಾಕ್ಟ್ನ ಮಾತ ಕಾಂಟ್ಯಾಕ್ಟ್ಸ್ ನಂಬರ್ನ ಬುಕ್ಕುಡು ಬರೆದು ಕೊರಿಯರೆ ಅಂದು ಅಂಚ ಐದು ಮಾತ ಬರೆದು ಕೊರಿಯ ನಮ್ಮ ಮೊಬೈಲ್ ಇತ್ತು ನಂಬರ್ನ ಮಾತ ಕಾಲ್ ಮನ್ಪೇರ ಪೂರ ಈಸಿ ಆಪುಂಡು ಮೊಬೈಲ್ ಉಂಡು ಅಂಚನೆ ಬುಕ್ಕುಡು ಬರೆದು ಕೊರ್ರೆ ಬಂಡೇರು ಮಧ್ಯಾಹ್ನಗೆ ನೀ ಚಿಕನ್ ಪುಳಿ ಮುಂಚಿ ಮೆಗ್ದಿಯ ರೆಡಿ ಮಂತಲ್ಲ ಬೇಗನೆ ರೆಡಿ ಮಂತಲ್ಲ ಬೊಕ್ಕ ಒಂತ ಕ್ಲೀನಿಂಗ್ದ ಬೇಲೆ ಬಾಕಿತ್ತು ನಂಚ ಐದು ಮನ್ಪುಗ ಅಂದು ಮೂಲತ್ತೆ ಗೋಡ್ರೇಜ್ ಮತ್ತು ಜಾಗೆ ಚೇಂಜ್ ಮಂತೀರೈತ ಬೇತೆ ತಿಕ್ಕಡ್ದೀರ ಅಂಚ ಪೂರ ಅವರ ದೆತ್ತದು ಶುರುಡ್ದು ಮಾಡಿತ್ತದು ಪೂರ ನೀಟ್ ಮಂತದೀಕ ಅಂದು ಅಂಚ ಬೇಗ ಬೇಗ ಬೇಲೆ ಮಂತ ಉಂತ ಬೊಕ್ಕ ಇಲ್ಲಡೆ ಪಿದಾಡೋಡು ಒಂದು ಒಣಸಾದ ಪಿದಾಡ್ನೆ ಅಂದು ಅಂಚ ಅಮ್ಮನ ಮಸ್ತ್ ಸೀರೆ ಉಂಡು ಇನ್ನು ಪೂರ ಶುರುಡ್ದು ಮಾಡಿತ್ತದು ಶೋಕ್ ಮಂತದ್ದು ಇದು ಪೂರ ಕೊರ್ದು ಬತ್ತಾನೆ ಅಮ್ಮಗ ಎಂಗ್ಲ ಪೋದಿಪ್ಪುನಾಗ ಇಂಚ ಬೇಲೆ ಪುರ ಮಂತದ ಆರೆಗೊಂತೆ ಹೆಲ್ಪ್ ಅಂತಂಡ ಆರೆಗ್ಲಂತ ಈಸಿ ಆಪುಂಡು ಇಚ್ಚಿನ ಒರ್ತಿಯ ಮನ್ಪೇರ ಆರೆಗ್ಲ ಬಂಗ ಆಪುಂಡ ತಂಚ ಎಂಕ್ಲಂಚ ಇಪ್ಪುನಾಗನೆ ಮಾತ ಬೇಲೆ ಪುರ ಮಂತ ಇದು ಕೊರ್ದು ಬರ್ಪುಣೆ ಅವರಿಗೆ ಒಂದು ಒಂಜಿ ಗೋಡ್ರೇಜ್ ಅತ್ತೆ ಮಾತ ಗೋಡ್ರೇಜ್ ಇಡಿತನ ಬೊರ್ಚಂದನ ಅಂಚ ಬರ ವೇಸ್ಟ್ ಇತ್ತೇನೆ ಪೂರ ಇನ್ನು ದೆತ್ತದು ನೀಟ್ ಮಂತದ್ದು ಮಾಡಿತ್ತದು ಪೂರ ಇದು ಕೊರ್ದು ಬರ್ತಾನೆ ಎಂಕ್ಲ ಮಾತ ಸೆಟ್ ಮಂತದ್ದು ಪೂರ ಬೇಲೆ ಆದನಾಗ 1 ಗಂಟೆ ಕರಿತಂಡು ಐದು ಪಕ್ಕ ಬೇಗ ಬೇಗ ಒಣಸ್ ಮಂತದ್ದು ಎಂಕ್ಲ ಪಿದಾಡಿಯ ಬರ್ಸಲ್ ಒಂತೆ ಉಂತದು ಇತ್ತು ಅಂಚ ಬೇಗ ಪಿದಾಡ್ಗ ಅಂದು ಪಿದಾಡ್ದು ಪೂರ ಆದನಾಗ ಆಟಿಗಳಂಜ ಸೌಂಡ್ ಕೇನು ಅಂತ ನಕ್ಲು ಬರ್ಪುಣ ಅಂಚ ಒಂತ ವೆಯ್ಟ್ ಮಂತ ಬರಡು ಎಂದು ತೂದೆ ಪೋಯಿಂದು ಅಂಚ ಆಟಿಗಳಂಜ ಬಾಲೆ ಬೊಲ್ಪುರದಿಂಚ ಆತುಗಳು ದಿತ್ತೆ ತೂವೋಡು ಒಂದು ಅಂಚ ಆಯಗಳ ಖುಷಿಯಣ್ಣ ತೂತಾನಾಗ ಬೊಲ್ಪುರದಿಂಚಿ ಮಾತ ತಿಕ್ಕಗ್ಲ ಪೋದಾಕ್ಲ ಬಡಾವಡು ಬರ್ಪುಣೈತೆ ಅಂಚ ಅದೇ ವನಸ್ ಮನ್ ಪೊರಕೆ ಎಂಡ ಅಂಚ ಮನ್ ಪೋವಂಡೇರು ಎಂತ ಚಿಕನ್ಲ ಇತ್ತಂಡು ಬೊಕ ಸೇಮಿಗೆ ಮಾತ ಇತ್ತಂಡು ಅಂಚ ಐನ್ ಮಾತ ವನಸ್ ಕೊರಿಯ ಭಾರಿ ಖುಷಿ ಅಂಡ ಅಕ್ಲೆಗ್ಲ ಅಂಚನೆ ಎಂಕ್ಲೆಗ್ಲ ಒಂಜಿ ಖುಷಿ ಅಂಡ ನೆನಪಂದೆ ಒಂಜಿ ಬಿನ್ನೇರು ಬತ್ತಲೆಗ್ ಅಕ್ಲು ಬನ್ನಾಗ ಅಂಚ ವನಸ್ ಬಂತದ್ದು ಪೂರ ಅಕ್ಲ ಪಿದಾಡಿಯರು ಬೊಕ ಎಂಕ್ಲಲ ಬರ್ಸ ಉಂತುದೆ ಇತ್ತು ಅಂಚ ಪಕ್ಕ ಪಿದಾಡ್ದು ಬತ್ತ ಇಲ್ಲಡೆ ಒಂಜಿ 4 ಗಂಟೆ ಅನಗ ರೀಚ್ ಆತ ಇಲ್ಲಡೆ ಬತ್ತದು ಮಾತ ಬ್ಯಾಗ್ಡ್ ತೆತ್ತದಿತ್ತೆ ಇಲ್ಲಡೆ ಪೋಂಡಂಚನೆ ಮಸ್ತ್ ಕೊರ್ದು ಪೂರ ಕಡಪುಡ್ಬೇರು ಅಂಚ ಐನು ಪೂರ ಇತ್ತು ನಾನು ಸೆಟ್ ಮಂತಿಯೋಡು ಬಣ್ಣಗಣೆ ಅಂತ ದೇವರಿಗೊಂದು ಪೂಲ ಪತ್ತೊಂದು ಬತ್ತಿತ್ತ ಇಲ್ಲಲ್ಲ ಇತ್ತಂತೆ ಜಾಜಿ ತಿಕ್ಕೊಂಡು ಅಂಚ ಐನ್ಲ ಕೊಯ್ದು ದಿಯೆ ಕಟ್ಟದೀಕ ಅಂದೆ ಅಂಚ ಇನ್ನೇ ನೈಟ್ ಅಡಿಗೆ ದಾಲ ಮಂತಿಜಿ ಬಾಲೆಗೆ ತಕ್ಕೊಂತೆ ನುಪ್ಪು ದೀನೆ ಮಾತ್ರ ಅಂಚ ನೂಡಲ್ಸ್ ತಿನ್ನಂದೆ ಮಸ್ತ್ ಸಮಯ ಅದಿತ್ತಂಡು ಅಂಚ ಇನಿ ಕನಪೆ ಬಂಡೇರು ನೂಡಲ್ಸ್ ಬೊಕ್ಕ ಕಬಾಬು ಕಣತ್ತೇರು ಅಂಚ ನೈಟಿಗೆ ಇನಿ ಅವೇ ಇನ್ನಿತ ವ್ಲಾಗ್ ಈತೆ ಈ ಒಂಜಿ ಎಲ್ಲಿ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮಂತ್ ಸಪೋರ್ಟ್ ಪನ್ಪ್ಲೆ ಸಬ್ಸ್ಕ್ರೈಬ್ ಅನ್ಪನೆ ತೋಂದಿತ್ತಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದ್ದು ಸಪೋರ್ಟ್ ಪನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.